everyone, welcome back to my YouTube channel Vlog with Dikshita. So nikle title today gottadippondo yan Instagram delete maltondille antandide. So Instagram delete malpuna reason dada panda first of all in kedde support baronundu. So mast janake yan ista avundille. So day by day followers increase avundu. Anadada malpunu ಇದಾಯ್ದಕ್ಲಿಗೆ ನಮ್ಮ ಇಷ್ಟ ಅಂಡ್ ಇಲ್ಲದಕ್ಲಿಗೆ ಇಷ್ಟ ಪೂಜಾತ ಸೊ ಮಸ್ತ್ ಜನ ಪಂಡೇರು ರೀಲ್ಸ್ ಮಲ್ಪನೆ ಉಂತಾವು ದಾದ ಏಪಲ ರೀಲ್ಸ್ ಪಾಡೊಂದಿಪ್ಪ ಇನ್ಸ್ಟಾಗ್ರಾಮ್ ಏತ್ ಯೂಸ್ ಮಲ್ಪುವ ಸ್ಟಡೀಸ್ ಮಿತ್ತು ಕಾನ್ಸಂಟ್ರೇಟ್ ಮಲ್ಪು ಅಂಚ ಇಂಚ ಮಸ್ತ್ ಕೆಂಡದಿಕ್ಕೆ ಸೊ ರಕಾಲೆ ಬೊಡ್ಸಿ ಅನ್ಪಂದದು ಯಾನು ಇನ್ಸ್ಟಾ ಡಿಲೀಟ್ ಮಲ್ಪುವ ಅನ್ಪಂದಿದ್ದೆ ಅದು ಪಂದೆ ಎನ್ನು ವಾರ ಸೊ ಆ್ಯಕ್ಚುಲಿ ನಿಕ್ಲೆಗುಂದು ಯಾನ್ ಪ್ರ್ಯಾಂಕ್ ಮಲ್ದೀನಿ ಅಪ್ಪಣ ಮಸ್ತ್ ಜನ ಬೇತಕ್ಲಿಗೆ ಮಲ್ಪೇರತ್ತ ಸೊ ಯಾನ್ ಬೊಡ್ಚಿ ಎನ್ನ ಫಾಲೋವರ್ಸ್ ನಕ್ಲಿಗೆ ಪ್ರ್ಯಾಂಕ್ ಮಲ್ಪುಗ ಅಂತ ನಿಕ್ಲೆಗೆ ಪ್ರ್ಯಾಂಕ್ ಮಲ್ತೀನಿ ಸೊ ದಾದ ಬಂದ ಎಂಕು ನೈಟ್ ಸಡನ್ ಮಂಡೇ ಬರ್ತೇನೆ ಎನ್ನ ಇಲ್ಲ ರೋಡ್ ಸೈಡ್ ಆಯ್ನ ಇಡ್ತೀನಿ ದಾತ್ರ ಮಾತಾ ಗಾಡಿ ಪೋಪಿನ ಸೌಂಡ್ ಎಂಕೇನೊಂದುಂಡು ಸೊ ಮನಿ ಪಂದು ಕುಲ್ಲೆಪ್ಪ ನಾ ಹೆಂಗೆ ನೆನಪ ಅಂದು ಲೈಕ್ ಪ್ರ್ಯಾಂಕ್ ವಿಡಿಯೋ ಮಲ್ಪುಗ ಇದಾಗಲಿದೆ ಫಸ್ಟ್ ಎಂದಿದ್ದೀನಿ ನಾನು ಪಪ್ಪ ಪ್ರ್ಯಾಂಕ್ ಮಲ್ಪನೆ ಅಂತ ಸೊ ಇಂಚನೆ ಮಂಡೆ ಬತ್ತಂಡು ಫ್ರೆಂಡ್ಸ್ ನಕ್ಲಿ ಐ ಮೀನ್ ಫಾಲೋವರ್ಸ್ ನಕ್ಲಿಗೆ ಪ್ರ್ಯಾಂಕ್ ಮಲ್ತನ ಇಂಚ ಸೊ ಅಕ್ಕಲ್ಲ ರಿಯಾಕ್ಷನ್ ಇಂಚೆ ಪೂನ್ಪಂದು ಸೊ ಇನಿ ಯಾನು ಅಕಲ್ನ ರಿಯಾಕ್ಷನ್ ಪತ್ತೊಂದು ಲೈಕ್ ಎನ್ನ ಫಾಲೋವರ್ಸ್ ನಕ್ಲಿ ಸಾರಿ ಇಂಚ ಮಲ್ಪರ ಬಲ್ಲಿತ್ತಂಡು ಬಟ್ ಸ್ಟಿಲ್ ಹೆಂಗೆ ಕೊಂಚ ಗೊತ್ತಾಣಿ ಎನ್ನ ಫಾಲೋವರ್ಸ್ ನಕಲ್ಲ ರಿಯಾಕ್ಷನ್ ಇಂಚೆ ಎಪ್ಪುಡು ಯಾನ್ ಮೀನಿ ಅಕೌಂಟ್ ಲಾಗೌಟ್ ಮಲ್ತಡ ಅತ್ತು ಯಾನು ಡಿಆಕ್ಟಿವೇಟ್ ಆಣ ಇಂಚೆ ಎಪ್ಪುಡು ಅನ್ಪಂದು ಸೊ ನಿಕ್ಲೆಗೆ ಮುಂದೆ ಓದದು ಪನ್ಪೆ ನೇಮ್ ಬೊಡ್ಚಿ ಪಂದೆ ನೋಡು ಮಲ್ಲೇಜಿ ಬಟ್ ಸ್ಟಿಲ್ ಯಾನು ಪನ್ಪೆ ಮಾತ್ರ ಪಾಕ ಮೆಸೇಜ್ ಬೈದು ನಿಂಗೆ ದಾಯಿಗೆ ಇನ್ಸ್ಟಾ ಡಿಲೀಟ್ ಮಲ್ತೊಂದಿಲ್ಲ ಪಂದದು ಹೆಂಗೆ ಫಾಲೋಸ್ ಇಪ್ಪನಾಗ ಜನಕ್ಲೆಗೆ ಯಾನ್ ಇಷ್ಟ ಆಗೋದಿಲ್ಲ ಅಂತ ಅದು ಗೊತ್ತಿಪ್ಪನಾಗ ಸೊ ನಮ್ಮ ದಾಯಿಗೆ ಇನ್ಸ್ಟಾ ಡಿಲೀಟ್ ಮಲ್ಕೊಡಾತ ಅಂದಾನೆ ಸೊ ಆ ರೀಸನ್ಗೋಸ್ಕರ ಇಜ್ಜಿ ಯಾನ್ ಇನ್ಸ್ಟಾ ಮತ್ತೆ ಡಿಲೀಟ್ ಮಲ್ಪರ ಪಪ್ಪುಜಿ ಬಟ್ ಸ್ಟಿಲ್ ಒಂಚಿ ಪ್ರ್ಯಾಂಕ್ ಸಾರಿ ಪಿರೋರ ಬರೋದಿಲ್ಲ ದಪ್ಪಣ ಮಸ್ತ್ ಜನಕ್ಕೆ ಲೈಕ್ ಆದಿಪ್ಪು ಮೇ ದಾಯಿಗೆ ಡಿಲೀಟ್ ಮಲ್ತೊಂದಿಲ್ಲ ದಪ್ಪಣ ಎತ್ತೋ ಜನಕ್ಕೆ ಎನ್ನ ವಿಡಿಯೋ ಇಷ್ಟ ಆಪಿನಕ್ಲೆಗೆ ಲೈಕ್ ಅಕ್ಲೆ ಫೀಲ್ ಆವು ಡಿಸ್ಟರ್ಬೆನ್ಸ್ ಮಸ್ತ್ ಜನಕ್ಕೆ ಫೀಲ್ ಆವು ದಾಯಿಗೆ ಮೇರೆ ಡಿಲೀಟ್ ಮಲ್ಪೋರೆ ಮೋಲ್ ಡಿಲೀಟ್ ಮಲ್ಪೋರೆ ಅಂತಂದ್ರೆ ಸೊ ನಮ್ಮ ಕೊಂಚೊಂಚೆ ಒರಿಯೊರಿಯ ನಮ್ಮ ಸಿಸ್ಟು ಬರ್ಕದ ಆದ ಮತ್ತೆ ಕಡೆ ಬಿಡ್ತಾರೆ ಯಾನ್ಲ ಆ್ಯಕ್ಚುಲಿ ಪಣ ನೈಟ್ ಪಾಡ್ನಿ ನೈಟ್ಗೋಸ್ಕರನೇ ಅದ ಪಣ ನೈಟ್ ಪಾಡಿದ ಪಂಡ ಯೂಸ್ ಮಲ್ಪರೆ ತಿಕ್ಕುಜಿ ಇನ್ಸ್ಟಾ ಇಜಿನ ಯಾರು ಯೂಸ್ ಮಲ್ಪೆ ಬಗ್ಗೆ ಯಾರೋ ಸ್ಟೋರಿ ಪಾಡೋದಿದ್ರೆ ಜನಕ್ಕೆ ಗೊತ್ತಾಪ ನಾ ಮೇರೆ ಪಕ್ಕಡೆ ಬಂದಿಪ್ಪೊಡು ಸೊ ಯಾನ್ ನೈಟ್ ರಾತ್ರಿ ಜಪ್ಪನ ಪೊರ್ತುಗೆ ಸ್ಟೋರಿ ಪಾಡ್ದು ತುಕ ಇತ್ತ ಮೆಸೇಜ್ ತುಕ ಕಾಂಡೆ ಹೆಂಗೆ ಗೊತ್ತಾಪಣ ಕಾಂಡೆನ ವಿಡಿಯೋ ಮಲ್ದಿಲ್ಲ ಆನಿಯೇ ಪಾಡ್ದು ಬಿಡ್ಕಾನೆ ತುಕ ಒರಿಯೊರಿಯ ಮೆಸೇಜ್ ಆದೊಂಡು ಅಂತಂದು ಸಾರಿ ನನ್ನ ಬುಚ್ಚಿ ಟೆನ್ಷನ್ ಅನ್ಬೋದು ದಾದ ಮಲ್ಪಲ್ಲಿ ಒಂದು ಬಂದದು ದಾದ ಮನೆ ಅನಿತ್ತ ರೀಸೆಂಟ್ ಅದು ಬತ್ತಿನ ಎಡ್ತು ಒಂದುಲ್ಲೆ ಇಂಕ್ ಮುನ್ನ ಬಿರ್ವಾಸ್ ಪನ್ಪಿನ ಹಾಕಿಂದಿನಿ ದಾಯಿಗೆ ದಾದ ಅಣ್ಣನ ಬಂದದು ಬುಲ್ಪುನ ಸಿಂಬಲ್ ಪೂಜಾ ಅವೆನ್ ಪಾಡ್ದೇರು ಪ್ರಕಾಶ್ ಪನ್ಪಿನಾರು ದಾಯಿಗೆ ಬುಲ್ಪುನ ಸಿಂಬಲ್ ಗೌತಮ್ ಪನ್ಪಿನಾರು ದಾದ ಅಂಡಿ ಮಸ್ತ್ ಜನ ದಾದ ಅಂಡಿ ಎಂದಕ್ಕೆ ಎಂದಿನಿ ಯಂಕ್ ಗೊತ್ತಿಪ್ಪುಲಕ್ಕ ಅನಾಮಿಕಾ ಎನ್ನ ಐ ಮೀನ್ APUದ ಜೂನಿಯರ್ ವೈ ಪಂದಕ್ಕೆ ಇದ್ದಾರೆ ಚಿನ್ನು ಪನ್ಪಿನಾರು ದಾಯಿಗಂದು ಪಂದಕ್ಕೆ ಎಂದಿಜೇರು ಲೈಕ್ ಚಿನ್ನು ಪೂಜಾರಿ ಗೋನಾ ಮಿಸ್ ಯು ಲಾಟ್ ಅಕ್ಕ ಅಂತ ಪದಕ್ಕೆ ಬಂತೇರು ಗುರು ಶೆಟ್ಟಿ ದಾದಾಂಡ್ ಡೂಟ್ ಮಸ್ತ್ ಜನ ದಾದಾಂಡ್ ಪಂದಕ್ಕೆ ಇದ್ದೀನಿ ದೀಪಿಕಾ ವೈ ಕ್ಯಾಪ್ಚರ್ ಆಯ್ ಆ್ಯಕ್ಚುಲಿ ಮೇರೇನ ವಿಡಿಯೋ ಎಲ್ಲ ಎಡಿಟ್ ಮಾಡ್ತಾನೆ ಇವನ್ ಎನ್ನ ಫಸ್ಟ್ ವಿಡಿಯೋ ಎಡಿಟ್ ಮಾಡ್ದಿನಾರು ಮೇರ್ಕೆಂದರೆ ಏಪ್ರಿಲ್ ಫುಲ್ ಅತ್ತು ಇನ್ನ ಕ್ಯಾಲೆಂಡರ್ ನವೆಂಬರ್ ಫುಲ್ ಮೀನಿ ಉಂಡ ಅಂತ ಬಂದ ಕೆಲೇ ಗೊತ್ತಾದಿಪ್ಪು ಮೇರು ಡಿಲೀಟ್ ಮಾಡ್ಪಾನೆ ಮತ್ತೆ ಪೂಜೆರು ಅಂತ ಬಂದದ್ದು ಟ್ರೋಲ್ಸ್ ದಾಗಲ್ಲ ಮಂಡೆ ಗೊತ್ತಾಡ ಟ್ರೋಲ್ಸ್ ದಾಗಲ್ಲ ಡಿಲೀಟ್ ಮಲ್ಪೋಡ್ಚಿ ಏನು ಟ್ರೋಲ್ ದಾಕಲು ಮಲ್ಪೋಚಿ ಡಿಲೀಟ್ ಮಲ್ಪೋಚಿ ಡಿಸೇಬಲ್ ದಿನ ಬೋರ್ಡಾನಾಗ ಲಾಗಿನ್ ಮಲ್ಪೋಲಿ ಅತ್ತೆ ನಿಕ್ಲೆ ಹ್ಯಾಟ್ಸ್ ಆಫ್ ನಿಕ್ಲೆ ಸೊ ಯಾನೇನು ರಿಪ್ಲೈ ಕೊರೊಂದಿಚ್ಚು ಮಾರೆ ತಗೊಂದಿಲ್ಲ ವೈ ವಾಟ್ ಹ್ಯಾಪನ್ ಬಂದು ಅಕೀಲಾ ಬಂದಕ್ಕೆ ಎಂದೇರು ಒಂದು ಆ್ಯಕ್ಚುಲಿ ಆ ಮೆಸೇಜ್ ಎಕ್ಸೆಪ್ಟ್ ಮಲ್ತಿನ ಬರೋದು ಬೈದಿರ ಮೆಸೇಜಸ್ ಕಾರ್ತಿಕ್ ವಾಟ್ಸಪ್ಗೆ ದಾದಪ್ಪ ನೋಡು ಮೊಕ್ಲಿಗೆ ದಾದಪ್ಪ ನೋಡು ಇನ್ಸ್ಟಾ ಇಜ್ಜಿ ಬಂದದ್ದು ವಾಟ್ಸಪ್ಗೆ ಏನು ವಾರ ನಿಕ್ಕಲು ಪಲ್ಲೆ ಪೀಸ್ ಹಂಟರ್ ದಾದ ಆತುಂಡಿಯೇ ದೀಕ್ಷಿತ್ ನಾಯಕ್ ದಾದ ಆಂಡು ಕಾರ್ತಿಕ್ ಹೇಯ ವಾಟ್ ಹ್ಯಾಪೆಂಡ್ ದೀಪಕ್ ಸುವರ್ಣ ದಾದ ಆಂಡು ಅಶ್ವಥ್ ನೋ ಹರ್ಷಿತ್ ದಾದದೇ ಆಯ್ತು ವಾಟ್ಸಪ್ ಲೈಕ್ ಮಜಾ ಬಂದು ದಾಯಿಗೆ ವಾಟ್ಸಪ್ ಇನ್ಸ್ಟಾ ಡಿಲೀಟ್ ಮಲ್ತೊಂದಿಲ್ಲ ದಾದ ಅಂಡು ಬಂದದ್ದು ನಿತೇಶ್ ಬುಲ್ಪುನ ಸಿಂಬಲ್ ಕಡಪುರ್ದೇರು ದಿನೇಶ್ ಪನ್ಪಿನಾರು ದಾದ ಅಂಡು ಸಿಸ್ ರವಿರಾಜ್ ಪನ್ಪಿನಾರು ಬಿಜಾರದ ಸಿಂಬಲ್ ಕಡಪುರ್ತೀನಿ
ಶೆಟ್ಟಿ ಶ್ರುತನ್ ಇಂಬಾಗ ಹೋಯ್ತು ಯಾರು ಹಾಕೋಡು ಪನ್ಲೆ ದಾಯಿಗೆ ಡಿಲೀಟ್ ಮಲ್ಪ ಹಾಕೊಂಡು ಬರ್ಚಿನ ಎಂಕು ಕೋರುಗೆ ಓಲ್ ಉಲ್ಲೇ ರಿಂಚಿನಕುಲು ಓಲ್ ಪಡ್ದು ದಿಕ್ಕುವೇರು ನಮಕ್ ಪನ್ಲೆ ಮೂಡಬೆಟ್ಟು ಶರಣ್ ಒಂದು ಫೇಕ್ ರೀಸನ್ ದಾದೇ ಕೆಲವೇರೆ ಗೊತ್ತಾಪ ಮರೇ ತಾನಲ್ಲ ದಾದ ಪರ್ಸನಲ್ ರೀಸನ್ ಕೇನೋಲಿಯಾ ಪಂದದ್ದು ಚಿರು ಬೆರ್ವಾಕೇಂದಿನೆಂಕ ಧನು ಪನ್ಪಿನರ್ ವೈ ವೈ ಹರ್ಷಾಲಿ ದಾಯೆ ದಾದಾಡು ಲಾವಣ್ಯ ಪನ್ಪಿನಾರು ದಾಯೆ ನವಿ ಹೇ ಆಯ್ ಬಾದ್ರೆ ವಾಟ್ಸಪ್ ಮೆಸೇಜ್ ಹಾಕಿದೆ ಯಾಕೆ ಐ ಮೀನ್ ಯಾಕೆ ಡಿಲೀಟ್ ಮಾಡ್ತಿರೋದು ಸಮಥಿಂಗ್ ದಾದನಕ್ಕೆ ಯಾರು ವಾಟ್ಸಪ್ ಓಪನ್ ಮಲ್ದಿಜಿ ಸುಶಾಂತ್ ಪನ್ಪಿನಾರು ದಾಯೆಗೆ ಗಣೇಶ್ ಬೇಡ ಹೊಯ್ ಬೇಡ ಪಂದ್ ಗೌತಮ್ ದಾನೆಯೇ ಲಾಟ್ಸ್ ಆಫ್ ಮೆಸೇಜಸ್ ಉಂದೀತ್ ಬೈದಿನಿ ಯಾನ್ ಮೆಸೇಜ್ ಆಲ್ರೆಡಿ ಎಕ್ಸೆಪ್ಟ್ ಮಾಡ್ತಿತ್ತ ಅಕ್ಲೆ ಹಿಡ್ದು ಬೈದಿನಿ ಸುಜಿತ್ ಪನ್ಪಿನಾರು ದಾದಾಂಡಿಯೇ ಪಂದ್ ಕೇಂದಿರು ದಾಯ ಅಕ್ಕ ಬಂದದ್ದು ರಶ್ಮಿತ ಕೇಂದಿರು ರಶ್ಮಿ ಕೋಟ್ಯಾನ್ ದಾಯೆಗ್ ಅಚ್ಚು ಪನ್ಪಿನಾರು ವಿಷಯ ದಾದಾಂಡನ್ ಬಂದು ವಿಶಾಂತ್ ಪನ್ಪಿನಾರು ಕೇಂದಿರು ಪಕ್ಕ ನವ್ಯ ಪನ್ಪಿನಾರು ಬೊಚ್ಚಿ ಐ ಮೀನ್ ನೋ ಪದದು ಈತ್ ಬೈದಿನ ರಿಕ್ವೆಸ್ಟೆಡ್ ಸೊ ನಮ್ಮ ಒಂತೆ ನಾನೆಲ್ಲ ರಿಕ್ವೆಸ್ಟೆಡ್ ಬೈದಂಡು ಅವೆನ್ ತೂಕ ಏನ್ ನಮ್ಮ ರಿಪ್ಲೈ ದಾದ ಬತ್ತೊಂಡು ಪಂದದು ಮಾಧವ ಮಧು ಪಂದದು ದಾದ ಆಂಡ್ ಪಂದ್ ಕೇಂದೇರು ಸೂರಿ ಪನ್ಪಿನಾರು ದಾದ ಆಂಡ್ ಕೇಂದೇರು ಮನ್ಸೇನ ದಾದ ಆಂಡ್ ಬಿಕಾಸ್ ಯಾರು ಪಾರ್ದಿತ್ತೆ ಸಮ್ ಪರ್ಸನಲ್ ಇಶ್ಯೂ ಪಂದದು ಸೊ ಪರ್ಸನಲ್ ಇಶ್ಯೂ ಪನ್ನ ದಾದಾಂಡ್ ಶ್ರೀನಾಥ್ ಪನ್ಪಿನಾರ್ ಪಂತೇರು ದಾಯಿಗೆ ಡಿಲೀಟ್ ಮಲ್ತೋದುಲ್ಲಾರು ವಿಡಿಯೋಸ್ ಮತ್ತೆ ಇಡ್ಡೆ ಮಲ್ತೋದುಲ್ಲಾರ ತಾನ್ ಪಂದದು ಪುಟ್ಟ ಪನ್ಪಿನಾರ್ ಪಂತೇರು ದಾದೆ ಡಿಲೀಟ್ ಮಲ್ಪೋರು ರವಿ ವೈ ಪೀಸ್ ಮೈಂಡೆಡ್ ಪನ್ಪಿನಾರ್ ಪಂತೇರು ವೆರಿ ಗುಡ್ ಸೊ ತುಲೆ ಉಳ್ಳೇರು ನಮ್ಮಲ್ಲ ದ್ವೇಷಿಸು ನಕುಲ್ ಮೇ ಬಿ ಅಜಯ್ ಪಂದದ್ದು ಯಾಕ್ರಿ ಏನಾಯ್ತು ಪನ್ಕೇಂದೇರು ಲಿಕ್ಕಿ ಪನ್ಪಿನಾರು ದಾಯ್ ಬೊರ್ಚಿ ಮಲ್ಪೋಚಿ ಅಂತ ಪಂದದ್ದು ಹಾರ್ಟ್ ಬ್ರೋಕನ್ ಪನ್ಪುನ ಸಿಂಬಲ್ ಪೂಜಾ ಅವೆನ್ ಕಡ ಕೊಡ್ದೇರು ಮಿಥುನ್ ಪನ್ಪಿನಾರು ದಾದ ಅಡಿಯೇ ಪುರುಷೋತ್ತಮ್ ಪನ್ಪಿನಾರು ದಾಯಿಗೆ ಅಂಚಿನ ದಾದ ಹಣ್ಣನ್ ಪನ್ಪನೋಲಿಯೇ ನಾನು ಕುಂಪಲ ಪಂದದ್ದು ವೈ ವಾಟ್ ಹ್ಯಾಪೆಂಡ್ ಅರುಣ್ ವೈ ಕೆಲವರು ಕಡಪುಡ್ದೇರು ವಾಯ್ಸ್ ಆಫ್ ಹೃದಯ್ ಪಂದದ್ದು ದಾಯಿಗೆ ಶರಣ್ ಓಯ್ ಪ್ರಫುಲಾ ಪನ್ಪಿನಾರ್ ಕೈಂದರು ದಾಯೆ ಐ ಮೀನ್ ವೈಸಿಸ್ ಉದಯ್ ಪನ್ಪಿನಾರ್ ಓಕೆ ಆಲ್ ದ ಬೆಸ್ಟ್ ಟೇಕ್ ಕೇರ್ ಬೋಡು ಇಂಚಿನಕಲ್ ಬೋಡು ನಮಕ್ ತರುಣ್ ಪನ್ಪಿನಾರ್ ವೈ ಪ್ಲೀಸ್ ರಿಪ್ಲೈ ಮೀ ದಾಯೆಗೆ ಪಂದು ನಿಶು ಕೇಂದಿರು ಬೊಕ್ಕ ವೈ ಅಕ್ಕ ಪ್ಲೀಸ್ ನೋ ಪಂದು ನಿಧೀಶ್ ಪಂತೇರು ಟಾಕ್ಸಿ ಮೆಂಟ್ ಪನ್ಪಿನಾರ್ ಬಟ್ ವೈ ಮಸ್ತ್ ರಿಪ್ಲೈ ಬೈದೇನು ನೋ ಪಂದು ಜನಿತ್ ಪಂತೇರು ಬೊಕ್ಕ ದರ್ಶನ್ ಪನ್ಪಿನಾರ್ ದಾಯ ಅಕ್ಕ ಇವತ್ತು ರಿಪ್ಲೈ ಬೈದು ನಿಂಗೆ with love, care, support. ರಾಹುಲ್ ಕುಮಾರ್ ಪಂದದು ನೋ ಮ್ಯಾಮ್ ಪ್ಲೀಸ್ ಪದ ಪಂತೇರು ಕೆಲವು ರಿಪ್ಲೈ ಎಂಚ ಬೈದಿನ್ ಪಂಡ ಪ್ಲೀಸ್ ಅಂಚ ಮಲ್ಪೋಚಿ ಪಂದದು ಎಂಚ ಆಣ್ ಪಂಡ ಎಂಕ್ ನೆಟ್ ಗೊತ್ತಾಯಿ ದಾದ ಪಂಡ ಯಾನ್ ಏರ್ನ ಎಕ್ಸೆಪ್ಟ್ ಮಲ್ದ ಮೆಸೇಜು ಅಕಲ್ನ ಮೆಸೇಜ್ ಎಂಕ ಕಮ್ಮಿ ಬೈದಿನಿ ಏರ್ನ ಎಕ್ಸೆಪ್ಟ್ ಐ ಮೀನ್ ಮಲ್ದಿಜಿ ಅಕಲ್ನ ಮೆಸೇಜ್ ಜಾಸ್ತಿ ಬೈದಿನಿ ಸೊ ಆತಿಟೆ ಗೊತ್ತಾಪುಂಡು ಲೈಕ್ ನಮ್ಮ ಪಾತೆರೊಂದು ಇಪ್ಪು ನಕ್ಲೆಗೆ ನಮ್ಮ ಏತ್ ಬೋಡು ನಮ್ಮ ಪಾತೆರೊಂದೆ ಇಪ್ಪನ್ ನಕ್ಲೆಗೆ ನಮ್ಮ ಏತ್ ಬೋಡು ನೆಟ್ ಗೊತ್ತಾಣಿತ್ತು ದಪಂಡ ಯಾನ್ ಏತೋ ಜನದ ಮೆಸೇಜ್ ಎಕ್ಸೆಪ್ಟ್ ಮಲ್ದಿಜಿ ಐಟ್ ಅಕಲ್ ಆಂಡಲ ರಿಪ್ಲೈ ಮಲ್ಪೇರು ಎನ್ನ ಸ್ಟೋರೀಸ್ ರಿಪ್ಲೈ ಕೊರ್ಪೇರು ವಿಡಿಯೋಸ್ ಎಂಕ್ ಲೈಕ್ ಕೊರ್ಪೇರು ವಿಡಿಯೋಸ್ ಶೇರ್ ಮಲ್ಪನ್ಪೇರು ಅಕ್ಕ ಶೋಕ್ ಆತಂಡು ಹಾಯ್ ಪನ್ ಮಸ್ತ್ ಜನ ಕೆಲವೇನ ಮೆಸೇಜ್ ಲೈಕ್ ಉಲ್ಟ ಯಾನಂಚ್ ಕೋಡ್ ಜಸ್ಟ್ ಎಕ್ಸೆಪ್ಟ್ ಮಲ್ತೀನಿ ಇಂಕೊಂಚ 2 times ವಿಡಿಯೋ ಕಾಲ್ ಬರ್ತೀನಿ ಬಟ್ ದಾಯಿಗೆ ಇಂಕುಲ್ ತುಲೆ ನಿಕಲ ಮೆಸೇಜ್ ಎಕ್ಸೆಪ್ಟ್ ಮಲ್ಪೋ ಪನ್ನಿ ಪೆಟ್ಟಿಗೆ ನಿಕ್ಲೆ ರಿಪ್ಲೈ ಮಲ್ತಾ ಪನ್ನಿ ಪೆಟ್ಟಿಗೆ ಮೂಜಿ ಪುಡ್ದು ಇಂಕುಲ್ ನಿಕ್ಲೆ ರಿಪ್ಲೈ ಮಲ್ತುಕುಲ ರಾಪುಜಿ ಇಂಕ್ಲೆ ನಿಕಲ ಮೆಸೇಜ್ ಇಷ್ಟ ಮಾತ್ರ ಇಂಕುಲ್ ನಿಕ್ಲೆ ರಿಪ್ಲೈ ಕೊರ್ಪ ಸೊ ಏತೋ ಜನ ಇಂಕ ಪಾಡ್ದಾರು ನಿಕುಲು ಕ್ರಿಯೇಟರ್ಸ್ ನಕುಲ್ ನಿಕ್ಲು ಐ ಮೀನ್ ನಿಕ್ಲು ಮತ್ತೆ ಎಂಕಲ ವಿಡಿಯೋಸ್ ಎಂಕಲ ಮೆಸೇಜ್ ಏಪತ್ತುವರೆ ಇಂಕನ ಮೆಸೇಜ್ ಏಪ ರಿಪ್ಲೈ ಕೊಡ ಅಂಚ ದಾಲೇಜ್ ಎಂಕ್ ನಿಕಲ ಮೆಸೇಜ್ ತೂದು ಖುಷಿ ಆಂಡ್ ಬಂದಾನೆ ಯಾನ್ ಪಕ್ಕ ರಿಪ್ಲೈ ಕೊರ್ಪೆ ಇಜ್ಜಿ ಎಂಕ್ ಇಷ್ಟ ಐಜಿ ಒರೋರ ಎಂಕಲು ತುಲೆ ಯಾನ್ ಕೋಡೆ ಇತ ಕೋಡೆ ದೆತ್ತಿನೆ ಕೊರಿಯನ ಮೆಸೇಜ್ ಆಯೆ ಕನ್ನಡದಾಯೆ ಏನ್ ಅಂಚ ಪನ್ಪುಜಿ ಕನ್ನಡದ ಕುಲ್ ತಪ್ಪು ఆయన మెసేజ్ దెత్తినేక ಒಂಜಿ ಪಾಕ ಮೆಸೇಜ್ ಒಂಜಿ ಮೂಜಿ ನಾಲ್ ಸೈತೆ ವಿಡಿಯೋ ಕಾಲ್ ಬೈತೇನೆ ಸೊ ಅವು ತಪ್ಪು ತಾನೆ ಇಂಕುಲು ಮೆಸೇಜ್ ಎಕ್ಸೆಪ್ಟ್ ಮಲ್ಪ ಪನಿಪೆಟ್ಟಿಗೆ ನಿಕಲ ಅಂಚ ಮೆಸೇಜ್ ಬರ್ಪಿನ ತಪ್ಪು ಸೊ ಅವು ಏರೆ ಕ್ರಿಯೇಟರ್ಸ್ ನಕ್ಲೆ ಕಾವಡು ಏರೆ ಅಕೌಂಟ್ ಹ್ಯಾಂಡಲ್ ಮಲ್ಪ ನಕ್ಲೆ ಕಾವಡು ಇರಿಟೇಟ್ ಆಪುಂಡು ಸೊ ಒಂಜಿ ರೆಡ್ಡೆ ಮೆಸೇಜ್ ಓಕೆ ಸ್ಟೋರಿ ರಿಪ್ಲೈಸ್ ಓಕೆ ಯನ್ ಓಕೆ ಬಟ್ ವಿಡಿಯೋ ಕಾಲ್ಸ್ ಅವು ಮತ್ತೆ ತಪ್ಪು
ಒಂಜಿ ಸತಿ ರಿಪ್ಲೈ ಕೊರ್ದು ಪಿರೊಂದು ಸತಿ ರಿಪ್ಲೈ ಕೊರಿಜಿ ಪನ್ನಿಪಿಡಿಗೆ ನಿಕುಲು ಪಂಡ್ರೆ ವಲ್ಲಿ ನಿಕ್ಕೆ ಆಟಿಟ್ಯೂಡ್ ಉಂಡು ಅಂಚ ಮತ್ತೆ ಪನ್ನುಚ್ಚಿ ದಪಡಿ ಯಾನ್ ಓಕೆ ಎನ್ನ ಫಾಲೋವರ್ಸ್ ನಕ್ಲಿ ನಾನು ಮಸ್ತ್ ಓಕೆ ಮಲ್ಪ ಎಂಕಕ್ಕಲು ತೋಪುನ ತೋಪಾ ಏಯ್ ಇದು ಸೀರಿಯಸ್ ಮಾತನ್ನು ಪಾತಿರೋದು ಪುನಃ ಹೆಂಗೆ ಕಾಮಿಡಿ ಕಾಣತ್ತೆ ಕಾಮಿಡಿ ಕಾಣತ್ತೆ ನನ್ನ ಜೊತೆ ಇದು ಕೊಡ್ತು ದಾದೀತ ಒಂದು ವಿಡಿಯೋ ಮಲ್ಪನೆಗೆ ಅವೇನು ಅವಕ್ಕೆ ಸುತ್ತು ಪಾಡಿನ ಬಲ್ಲು ಅಪ್ಪೋದು ಮುಲ್ಪ ಕುಳ್ಳಾರ ಹಾಕ್ತುಜಿ ಇಪ್ಪೋದು ಮೆಷಿನ್ ದಾಡಿಟೆ ಕುಳ್ಳೋಡ ಏನ ಈತೆ ಬಂದ್ಬಿನಿ ಸಾರಿ ನಿಕಲ್ನ ಮೆಸೇಜಿಗೆ ಯಾನ್ ರಿಪ್ಲೈ ಕೊರ್ಪೆ ಯಾನ್ ಕೊರ್ರೆ ಟ್ರೈ ಮಲ್ತೊಂದುಲ್ಲೆ ಸೊ ಒಂಜಿ ದಿನ ಯಾನ್ ಏನು ಐತೆಂಟು ಎಂಕ್ ರಜೆ 2 ಮಂತ್ ರಜೆ ಸೊ ಯಾನ್ ಏನಿದೆ ನಿಕಲ್ನ ಮಾತ ಮೆಸೇಜಿಗೆ ರಿಪ್ಲೈ ಕೊರ್ಕ ಅನ್ಪಂದಿದೆ ಮಾತ ಕಲ್ನ ದಾದ ಮನ್ ಪೇರು ಮೆಸೇಜ್ ತೂಪೆ ನೋಟಿಫಿಕೇಶನ್ ಮೆಸೇಜ್ ತಗೊಂದುಲ್ಲೆ ಒಂದು ದಾದ ಮೆಸೇಜ್ ರಿಕ್ವೆಸ್ಟ್ ಮಾತಲೆ ಅಂತೂಪೆ ಏರ್ ದಾದ ಮೆಸೇಜ್ ಕಡಪುಡ್ದೇರೆ ಅಂತ ಬಂದಿದೆ ಇವನ್ ಕಮೆಂಟ್ಲ ಯಾನ್ ಮಾತ ಓದೊಂದುಲ್ಲೆ ರಿಪ್ಲೈ ಮಲ್ದಿಜಿ ಪಂದಿ ಪೆಟ್ಟಿಗೆ ಯಾನ್ ಕಮೆಂಟ್ ಓದಿಜಿ ಪಂದತ್ತು ಕೆಲವು ಕಮೆಂಟ್ ಎಂಕ್ ಇಷ್ಟ ಒಂದುಂಡು ಬಟ್ ಕೆಲವು ಕಮೆಂಟ್ ನಿಜವಾದ ಇಷ್ಟ ಒಂದಿಜ್ಜಿ ದಾದ ಮಲ್ಪರ ಪುಜಿ ಎಂಕುಲ್ ಎಕ್ಸೆಪ್ಟ್ ಮಲ್ಪೋಡೆ ದಾದ ಬತ್ತನಲ್ಲ ಎಂಕುಲ್ ಎಕ್ಸೆಪ್ಟ್ ಮಲ್ಪೋಡ ಹಾಕೊಂಡು ದಾಲ ಇಜ್ಜಿ ಈತೆ ಸಾರಿ ಪಿರೋರೆ ಸಾರಿ ಕೇನೊಂದುಲ್ಲೆ ಯಾನು ನಿಕ್ಲೆ ಪ್ರಾಂಕ್ ಮಲ್ತೀನಿ ಯಾನ್ ಎಂದ ನಿಕುಲು ಪ್ರಾಂಕ್ ಆಯಾರು ಲೈಕ್ ನಂಬಿಯಾರು ಯಾರು ಡಿಲೀಟ್ ಮಲ್ತೊಂದುಲ್ಲ ಅಂತ ಬಂದಿದ್ದು ಸೊ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮಿನೇಕ್ ಹೆಜ್ಜಿ ಯಾನ್ ಡಿಲೀಟ್ ಮಲ್ತೊಂದಿಜ್ಜಿ ಈತ್ ನಿಕುಲೆಡ್ಡೆ ಸಪೋರ್ಟ್ ಕೊರೊಂದಿಪ್ಪನ ಯಾನ್ ದಾಯ್ ಡಿಲೀಟ್ ಮಲ್ಪೋಡು ಮೂಲ್ ಬತ್ತಿಬಾಕ ದಾದ ಮಲ್ಪೋಡ್ ವಿಡಿಯೋ ಗೊತ್ತಾ ಒಂದಿಜ್ಜಿ ಪಿದಾಯ್ಲ ಪೋಂದಿಜ್ಜಿ ಈ ದೊಂಬುಗು ಒಡ್ಡೆ ಮಾರೆ ಪಿದಾಯ್ ಪೋಪಿನಿ ಬಂಗ ಒಂದುಂಡು ಇಲ್ಲಡೆ ಕುಲೋಂದಾನು ಬಟ್ 4 ವಿಡಿಯೋ ಎಡಿಟ್ ಮಲ್ಪರುಂಡು ಅವೇನು ದೀತೆ ಮಾರೆ ಏಪ ಎಡಿಟ್ ಮಲ್ಪೇನ 4 ವಿಡಿಯೋ ಉಂಡು ನಾನು ಎಡಿಟ್ ಮಲ್ಪೇನೆ ಸೊ ಎಂತ ಏನು ವೀಕ್ಲಿ ಒನ್ಸ್ ಪಾಡು ನೆಡ್ದಾದ್ರೆ ದೀತೆ ಉಂಟ ಈ ನಾಯಿ ಪುಚ್ಚೆ ಇಪ್ಪನಲ್ಪ ನಮ್ಮ ವಿಡಿಯೋ ಮಲ್ಪನೆ ಕಂಟ್ರೋಲ್ ಪೆಟ್ಟಿಗೊರ್ಪೆತ್ತೆ ಕಂಟ್ರೋಲ್ ಒಂಜಿ ಸೈಡ್ ಹಿಡ್ದು ರೋಡ್ ಸೈಡ್ ಇಲ್ಲ ಒಂಜಿ ಸೈಡ್ ಹಿಡ್ದು ನಾಯಿ ಪುಚ್ಚೆ ಎನ್ನ ಕ್ಯಾಪ್ಟನ್ ಅಂತ ಪರ ಸೊ ಆಯನ ಒಟ್ಟುಗು ಒಂಜಿ ಎಂಡಿಂಗ್ ಕೊರ್ಪೆನಿಗೆ ಆಯ ಗೊತ್ತಾರು ಪರಂಪೋಯ ಇನ್ನ ಐ ಹೋಪ್ ನಿಕ್ಲೆಗೆ ಇನ್ನಿತ ವಿಡಿಯೋ ಇಷ್ಟ ಆನಂದ್ ಪಂದೆನಿ ನೆರೋಂದಿತ್ತನ ಸಾರಿ ಪ್ಲೀಸ್ ದಮ್ಮಯ್ಯ ಸೊ ಇನ್ನಿದ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಎನ್ನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿರ್ತೀರ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಷ್ಟ ಆಡ ನಿಕ್ಕು ಲೈಕ್ ಮಲ್ಪಲೆ ಯಾನ್ ಪನ್ಪುಜಿ ಫೋರ್ಸ್ ಮಲ್ಪುಜಿ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ಜಿಡ ಪಾಡ್ದು ಬಿಡ್ಲೆ ಕಮೆಂಟೆಡ್ ಹಿಂಚಾಂಡು ಅಂಚನೆ ಎನ್ನ ಪುಚ್ಚೆ ನಂಚಿತ್ತದೆ ನಿಕ್ಲು ಇನ್ನನ ಪುದಾರೆ ಕ್ಯಾಪ್ಟನ್ ಒಂಜಿದಾದ ಬಣ್ಣ ಇಂಗದು ಕ್ಯಾಮರಾ ದೆತ್ತಿ ಬಡಿಗೆ ಗೊತ್ತಾಗುತ್ತೆ ಹಾಯ್ ಮಾತಾಡ್ಲಿಗ್ಲಾ ಮ್ಯಾವ್ ಹಾಯ್ ಮಾತಾಡ್ಲಿಗ್ಲಾ ಎನ್ನ ಅಮ್ಮನ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಕುರೆ ಆಗ್ತಾವ ಮಾತಾಡ್ಲ ಕುರೆ ಪನ್ಪನ ಚಿಕನ ನನ್ನ ಕ್ಯಾಪ್ಟನ್ ಇಕ್ಕುನೆ ಅಂಚ ನನಗೆ ಕುಮ್ಮ ನಂಚ ಸೊ ಮಾತಾಡ್ಲ ಎನ್ನ ಮಮ್ಮಿನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಅಂಜನೆ ಬದಿಗೆ ಒಂದು ಬೆಲ್ ಐಕಾನ್ ನಮಗೆ ಇಟ್ಲೇದ ಅಲ್ಲ ಪಂದ್ರೆ ಇತ್ತಿನ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಪಾಡೋಲಿ ಅಂಚೆನೆ ನನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಮೆನ್ಷನ್ ಮಾಡಿದೆ ಇನ್ಸ್ಟಾಡ್ ಟೆಕ್ಸ್ಟ್ ಪಾಡೋಲಿ ಈಗ ಟೆಕ್ಸ್ಟ್ ಮಾಡಿನಾಗ ಖಾಲಿ ಹಾಯ್ ಕಡಕೊಂಡು ಸತ್ಯವಾದ ಅಂತ ಉಪ್ಪುಜಿ ದಾಯ್ ಪಂಡ ತೂದೇನು ಬಿಡ್ದು ಬಿಡ್ಪೆ ದಾಲ ಇಂಪಾರ್ಟೆಂಟ್ ಇಜ್ಜಿ ಅಂತ ಬಂದಿದೆ ಸೊ ದಾಲ ಅನ್ಸೇನೆ ಪನೋಡು ಬಂದಿತ್ತು ಪ್ಲೀಸ್ ಕರೆಕ್ಟ್ ಆದ ಮೆಸೇಜ್ ಮಾಡ್ಕೊಳ್ಳಿ ಯಾನ ಪಕ್ಕ ರಿಪ್ಲೈ ದತ್ತನು ಯಾನ್ ಮೆಸೇಜ್ ದತ್ತನು ಏರೇ ಆವಡ್ ನಮ್ಮ 0 ಫಾಲೋವರ್ಸ್ ಪತ್ತೊಂದು 100 ಫಾಲೋವರ್ಸ್ ಪತ್ತೊಂದು ನಮ್ಮ ಏರೆಗೆ ರಿಪ್ಲೈ ಕೊಡೋಣ ಏರೇ ಆವಡ್ ರಿಪ್ಲೈ ಕೊಡ್ಪಿಚಾರ ಅದೇ ಯಾನ್ ಫೇಸ್ ಮಲ್ತದೆ ಆ ಪ್ರಾಬ್ಲಮ್ನ ಯಾನ್ ಫೇಸ್ ಮಲ್ತದಿತ್ತೆ ಮಿತ್ತು ಬತ್ತದ ನಿಕ್ಲೆಗೆ ಯಾನ್ ಪನೊಂದುಲ್ಲೆ ಏರ್ಲ ಆವಡ್ ಬತ್ತದ ಏನು ಪನ್ಪುಜೆರ ಅಂಚೆ ಇಪ್ಪೊಡು ಇಂಚೆ ದಪಡ ದುಂಬು ಎನ್ನ ಅಕೌಂಟ್ ಯಾನ್ ಏರೆಗೆ ರಿಕ್ವೆಸ್ಟ್ ಕೊಡೋದಿತ್ತೆ ಮಲ ಕ್ರಿಯೇಟರ್ಸ್ ನಕ್ಲೆಗೆ ಅವಡ್ದು ಅದನ್ನ ಅವಡು ಯಾನ್ ರಿಕ್ವೆಸ್ಟ್ ಕೊಟ್ನಾಗ ಏರೇ ಅವಡೆನ್ನ ಎಂಕ್ ರಿಪ್ಲೈ ಮಲ್ತೊಂದಿತ್ತಿಜೇರ ಐ ಮೀನ್ ಬ್ಯಾಕ್ ಫಾಲೋ ಬ್ಯಾಕ್ ಕೊರೊಂದಿತ್ತಿಜೇರ ಬಟ್ ಇತ್ತೆ ಎಂಕ್ ಏತೋ ಫಾಲೋ ಬ್ಯಾಕ್ಸ್ ಬೈದಿಡ್ ಪನ್ಪಿನತ್ತು ಏನು ಮಲ್ಲ ಅಂಚೆ ಇಂಚ ಬಟ್ ಪನ್ಪಿನಿ ರಿಯಾಲಿಟಿ ನಮ್ಮ ಇನ್ಸ್ಟಾಗ್ರಾಮ್ ಸೋಷಿಯಲ್ ಮೀಡಿಯಾದ ರಿಯಾಲಿಟಿ
ಸೊ ಈರ್ ಗ್ರೋ ಆತರ ನಿಖಲ್ ಗ್ರೋ ನಿಖಲ್ನ ಅಕೌಂಟ್ ಎಡ್ಡೆ ಉಂಡು ಓಕೆ ಮೇರೊಂತೆ ಫೇಮಸ್ ಅತ್ ಮೇರೊಂತೆ ಉಂದುಲ್ಲೇರು ಪನ್ನಾಗ ಮಾತ್ರ ಜನಕುಲು ಐ ಮೀನ್ ಏರ್ ಗ್ರೋ ಆದುಪೇರು ಅಕುಲ್ಲ ಬರ್ಪೇರು ಇತನಿ ಏರೆ ಅವಳು ದುಂಬಿತ್ತೆ ಯಾನೆ ಅವಳು ಏನ 2000 ಫಾಲೋವರ್ಸ್ ಇಪ್ಪನಾಗ ಏರೆಂಡ ಪಾತೆರೊಂದಿತ್ತೇರು ಏರ್ಲ ಪಾತೆರೊಂದಿತ್ತು ಚಾಟ್ ಕಡಿಮೆ ಇಂಕ ರಿಪ್ಲೈಸ್ ಬರೋದಿತ್ತಿನ ದಾದನೆ ಫಾಲೋವರ್ಸೇ ಬರೋದಿತ್ತು ಇತ್ತ ಸೊ ಈತೆ ಏನು ಪನ್ಬೇಕು ಆತೆ ನಿಕ್ಲೆಗೆ ಒಂಚು ಪನ್ಪಿನಿ ಯಾನ್ ಪನ್ಪೆ ಎನ್ನ ಫಾಲೋವರ್ಸ್ ನಕ್ಲೆಗೆ ಅವಡಿ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗೆ ಯಾನ್ ಪನ್ಪೆ ಇಂಚ ಉಂಡು ರಿಯಾಲಿಟಿ ಇಂಚ ಉಂಡು ಅಂತ ಬಂದಿದ್ದು ಬೇತೆ ಕಲ್ಲ ಹಿಂಗೆ ಗೊತ್ತಿತ್ತು ಬಟ್ ಯಾನು ಎನ್ನ ಫಾಲೋವರ್ಸ್ ನಕ್ಲೆಗೆ ಏಪಲ ಯಾನು ಎಂಚ ಪಂಡ ಒಂಜಿ ಆ ಅಟ್ಯಾಚ್ಮೆಂಟೆಡೆ ದೀತೆ ದಪ್ಪಣ ಎನ್ನ ಫಾಲೋವರ್ಸ್ ನಕ್ಲೆ ಒಂದು ಫ್ಯಾಮಿಲಿ ಇತ್ತಿಲ್ಲಕ ದಪ್ಪಂಡ ಅಕ್ಲೆಗೆ ಯಾನ್ ಇಷ್ಟ ಆಗುದಿಲ್ಲ ಮನೆ ಪಕ್ಕ ಇಂಕ ಅಕ್ಕಲ್ ಫ್ಯಾಮಿಲಿ ಇತ್ತಿಲ್ಲಕ ಸೊ ಎನ್ನ ಫಾಲೋವರ್ಸ್ ನಕಲ್ ನೋಡಿ ಯಾನ್ ಪನ್ಪೆ ಯಾನ್ ಶೇರ್ ಮಲ್ತೊಂಬೆ ಇಂಚ ಉಂಡು ರಿಯಾಲಿಟಿ ಸೋಷಿಯಲ್ ಮೀಡಿಯಾಡ್ ನಿಕಲ್ ಎಣ್ಣಿಲ್ಲ ಕತ್ತಂದು ಸೊ ಯಾನ್ ಮಾತೆಲ್ಲ ಶೇರ್ ಮಲ್ತೊಂಬೆ ಹೆಂಗೆ ಇಷ್ಟ ದಪ್ಪಂಡ ಅಕ್ಕಲೇ ಯಾನು ಈತ್ ಮಿತ್ತ ಮುಟ್ಟ ಕಂದಿನಿ ಬಂದಾಗ ನಮ್ಮ ಅಕ್ಕಲೊಟ್ಟಿಗೆ ದಾದಾವನ್ನು ನಾವೇನು ಶೇರ್ ಮಾಡ್ಕೊಡು ಬಟ್ ಸೋಷಿಯಲ್ ಮೀಡಿಯಾಡಿ ಪರ್ಸನಲ್ ಲೈಫ್ ಅತ್ತೆ ಥ್ಯಾಂಕ್ ಯು ಲಾಸ್ಟ್ ಮುಟ ಎನ್ನ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್